ಹಾಯ್ ಮತ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನ್ನು ಅವಿಯಾನನು ವಾಕಿಂಗ್ ಲೆಸ್ಸೊಂದು ಪೋಂದಿಲ್ಲ. ವಾಕಿಂಗ್ ಅತ್ತು ಆಯನ ಒಂಜಿ ಬಯ್ಯದ ಗೊಬ್ಬುನ ದಾದ ಪಂಡ ಆಯಗ್ ಬಯ್ಯ ಆನಗ ಬೋರ್ ಆಪುಂಡತೆ ಆಯನ ಪಪ್ಪಲ ಇತ್ತ ಬನ್ನಗ ಲೇಟ್ ಆವೊಂದುಂಡು. ಸೊ ಮೂಜಿ ನಾಲ್ ದಿನ ಒಂಚೂರು ಮಸ್ತ್ ವರ್ಕ್ ಉಂಡು ಅಂಚಾದ್ ಲೇಟ್ ಐಕೋಸ್ಕರ ಆಯನು ಡೈಲಿ ಬೀಚಿಗ್ ಲೆಸೊಂದು ಪೋಪಿನಿ. ಆಯ ಅಲ್ಪ ಪೊಯ್ಯ ಪೂರ ಉಪ್ಪುಂಡು ಅತ್ತೆ ಬೊಕ ಆಯನ ಕೆಲವು ಗೊಬ್ಬುನ ಪೂರ ಪಸೊಂದು ತೊಟ್ಟೆಡ್ ಪಸೊಂದು ಒಂಜಿ ಪೋಪಿನ ಪೊರ್ಲು ತುಲೆ ಬಾರಿ ಪೊರ್ಲು ಮಲ್ತುದು ಪೋಪೆ ನಡತೊಂದು. ಸೊ ಅವೆನ್ ಪೂರ ದೊರ್ತೊಂದುಲ್ಲೆ ದೊರ್ಪುನು ಮಾತ್ರ ಬೊಕ ಐಟು ಗೊಬ್ಬುನ ಪೂರ ದಾಲೆಜ್ಜಿ ಪೊಕ್ಕಡೆಗ್ ಅವೆನ್ ದೊರ್ಪುನು ಗೊಬ್ಬುನುಂದೆ ಪೊಯ್ಯಡ್ ಗೊಬ್ಬುನು ಅಲ್ಪ ಕಜವು ಪೂರ ಬರ್ಪುಂಡತೆ ಸಮುದ್ರದ ಐತ ಕೆಲವು ಬಾಟಲ್ ಪೂರ ಉಪ್ಪುಂಡು ಐಟ್ ಪೂರ ಗೊಬ್ಬುನು ಮಾತ್ರ ಆಯನ ಎಟ್ಟು ಗೊಬ್ಬುನೆ ಇಜ್ಜಿ ಪೊಕ್ಕಡೆಗ್. ಸೊ ಎಂಕಲ್ಲ ಒಂಚೂರು ಟೈಮ್ ಪಾಸ್ ಆಪುಂಡು ಅಲ್ಪ ಬೀಚ್ದ ಅಲ್ಪ ಕುಲ್ಲುದು ಆಯನೊಟ್ಟು ಕುದೊಂದು ಗೊಬ್ಬರೆಗ್. ಸರಿ ಏರ್ ಪೂರ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ವಿಡಿಯೋಗು ಲೈಕ್ ಕೊರ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ಬಾಯ್.